ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನ್ ಇನಿ ಸೋಮವಾರ ಇನಿ ರಜೆ ಆಫೀಸಿಗೆ ಅಂಚ ಇನಿ ಚೂರು ಇಲ್ಲಾಡ್ ಬೇಲೆಲ್ಲ ಉಂಡು ಬೊಕ್ಕ ಇನಿ ಫುಲ್ ಬಿಸಿ ಇನಿ ಅಂಚ ಅದು ವ್ಲಾಗ್ ಮನ್ಪರೆ ಹೆಂಗೆ ಟೈಮ್ ತಿಕ್ಕೊಂಡು ಇಜ್ಜಾನ್ಲ ಗೊತ್ತುಜಿ ತುಕ ಏನಾರು ದಾಪುನಾತ್ ಇನಿ ಅನ್ ವ್ಲಾಗ್ ಮನ್ಪದು ಪಾಡ್ವೆನಿಕ್ಲೆಗ್ ಓಕೆನಾ. ಇನಿ ಬಚ್ಚಿರದ ಮಾಲೆ ಮತ್ತು ಮನ್ಪರೆ ಉಂಡು ಅವು ಎಂಚ ಮನ್ಪುನಿಲ್ಲ ಅಂತ ತೋಚವೆನಿಕ್ಲೆಗ್ ಅಂಚ ವೀಡಿಯೋ ಮನ್ಪರೆ ಲೆತ್ತೊಂದುಲ್ಲೆ ರವಲಿ ನಾನು ಬಲು ಬಲ ವೀಡಿಯೋ ಮನ್ಕೊಂಡು ಅಂಚ ವೀಡಿಯೋ ಮನ್ಕೊಂಡಿಟ್ಟೆ ನನ್ನ ಬೊಕ್ಕ ತಿಕ್ಕ ನಮ್ಮ ಓಕೆನಾ. ಇತ್ತೆ ಎನ್ನ ಅತ್ತೆಲ ಅಮ್ಮಲ ರಡ್ಡ್ ಜನಲ ಸೇಮೆದ ಒತ್ತೊಂದುಲ್ಲೆರ್. ಯಾನ್ ಅತ್ತೆಂದ್ ಪನ್ಪುನಿ ಮಾಮಿಂದ್ ಪನ್ಪುಜಿ ಎಲ್ಲಿಯರ್ ದಿಂಚನೆ ಅತ್ತೆಂದ್ ಪಂಡದೆ ಅಭ್ಯಾಸ ಅಂಚ ಆಕುಲು ಸೇಮೆದಡ್ಡಿ ಒತ್ತೊಂದುಲ್ಲೆರ್. ಯಾನ್ ಇತ್ತೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಎನ್ನ ವಾಯ್ಸ್ ಚೂರು ಚೇಂಜ್ ಆದಿಪ್ಪು ಎಂಕ್ ಪಂಡ ಉಂದು ವ್ಲಾಗ್ ಯಾನ್ ಏಪನೆ ಅಪ್ಲೋಡ್ ಮನ್ಪೊಡಿತ್ತಂಡ್ ಆಂಡ ಆಯಿಜಿ ಎಂಕ್ ಒಂತೆ ಹುಷಾರಿಜ್ಜಂದೆ ಆಂಡ್ ಅಂಚ ಇನಿ ಚೂರು ನೆಕ್ ವಾಯ್ಸ್ ಓವರ್ ಕೊರ್ಕನಾಂಡ್ ವಾಯ್ಸ್ ಚೇಂಜ್ ಆತನ ಅಂಚಾದ್ ಇತ್ತೆ ತುಲೆ ಎಂಕಲ್ ಬಚ್ಚಿರದ ಮಾಲೆ ಮಲ್ಪ ಬಂದಿತ್ತೆತೆನ್ ಲಾಸ್ಟ್ ಟೈಮ್ ಪಂಡ ದುಂಬು ಪೂರ ಅಪ್ಪ ಮಲ್ತೊಂದಿತ್ತೇರ್ ಗಣಪತಿ ದೇವೆರೆಗ್ ಲಾಸ್ಟ್ ದಿನದ ಚೌತಿದಾನಿ ಪಾಡ್ರೆ ಮೆರವಣಿಗೆ ಪೋನಾಗ. ಆಂಡ ಇತ್ತೆ ಅಪ್ಪ ಇಜ್ಜನ್ನೆರ್ದಾದ್ರ 2 ವರ್ಷರ್ದಿಂಚ ಅಣ್ಣೆನೆ ಮಂತೊಂದುಲ್ಲೆ ಅಣ್ಣಗೆ ಎಂಕಲ್ ಚೂರು ಹೆಲ್ಪ್ ಮನ್ಪುನಾಗ ಅಂಚ ಈ ಸರ್ತಿ ಪೋಯಿನ ಸರ್ತಿ ಮತ್ತೆ ವ್ಲಾಗ್ ವ್ಲಾಗ್ ಮಂತೊಂದಿಜ್ಜಾಂಡ್ ಈ ಸರ್ತಿ ವ್ಲಾಗ್ ಮಂತೊಂದುಲ್ಲೆತ ಅಂಚಾದ್ ವಿಡಿಯೋ ಮಂತುದೆನ್ ಏನಾರ್ದ ಆಪುನಾತ್ ಮಂತುದೆನ್ ವಿಡಿಯೋ. ಯಾನ್ ಈ ವಿಡಿಯೋಗು ದಾಯೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಪಂಡ ಮಸ್ತ್ ಗಲಿಬಿಲಿ ಇತ್ತುಂಡ್ ಇಲ್ಲಡ್ ಫುಲ್ ಜನ ಇತ್ತ ಬೊಕ ಉಂದು ತಿರ್ತ್ ಅಲ್ಪ ಚೌತಿ ಆಪುನ ಅಲ್ಪಾರ್ದ್ಲ ಮತ್ತ ಮೈಕದ ಮತ್ತ ಸೌಂಡ್ ಫುಲ್ ಕೇನೊಂದಿತ್ತುಂಡ್ ಅಂಚ ಯಾನೆ ವಾಯ್ಸ್ ಓವರ್ ಕೊರ್ಕಂದ್ ಯಾನೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಇತ್ತೆ. ನಿಕ್ಲೆಗ್ಲ ತೂವೊಲಿ ಎಂಚ ಮನ್ಪುನಿಂದ್ ಉಂದು ಪಂಡ ಈ ಸರ್ತಿ ಮಸ್ತ್ ಜನ ಒಟ್ಟಿಗೆ ಸೇರ್ದ್ ಹೆಲ್ಪ್ ಮಂತಂಡ ಬೇಗ ಆಪುಂಡ್ ಮನ್ಪೆರೆ ಇಜ್ಜಿಂಡ ಒರಿಯಗೆ ಬಂಗ ಆಪುಂಡು ಅಂಚಾದ್ ಯಾನ್ಲ ಆನಿ ಬೇಲೆಗ್ ರಜೆ ಮಲ್ತಿತ್ತೆ ಅಂಚಾದ್ ಬೊಕ ಎನ್ನ ಕಸಿನ್ನಕಲ್ಲ ಮತ ಇತ್ತೇರ್ ಬತ್ತಿತ್ತೇರ್ ಬೊಕ ಎನ್ನ ಅತ್ತೆ ಮತ ಇತ್ತೇರತ ಅಂಚ ಫುಲ್ ಮಾತೆರ್ಲ ಸೇರ್ದಾನಗ ಚೂರು ಬೇಗನೆ ಆತುಂಡ್ ಈ ಸರ್ತಿ ಮಲ್ತುದು. ಈ ಸರ್ತಿ ಒಂತೆ ಮಲ್ಲನೆ ಮಾಲೆ ಆತುಂಡ್ ಎಂಕಲ್ ಮಂತುದ್ನ ಅಂಚಾದ್ ಉದ್ದ ಆತುಂಡ್ ಪಂಡ ಮಸ್ತ್ ಉದ್ದ ಆತುಂಡ್ ಮಾಲೆ ಬೇಗಲ ಆತುಂಡ್. ಈ ಸರ್ತಿ ಒಂತೆ ಬೇತೆ ರೀತಿಯಾದ್ ಮಂತಿನಿ ಎಂಕಲ್ ಪಂಡ ಅಣ್ಣೆ ಚೂರು ಬೇತೆ ರೀತಿಯಾದ್ ಮಂತೆ ವರ್ಷಲ ಒಂಜೇಲಕ ಮನ್ಪುನ ಬರ್ಚಿಂದ್ ಅಂಚನೆ ಮನ್ಪುನಿ ಆಂಡ ಫ್ಲವರ್ ಡೆಕೋರೇಷನ್ ಮನ್ಪು ಎಂಕಲ್ ಐತ ಮಿತ್ತ್ ಬೊಕ್ಕ ಅವು ನಿಕ್ಲೆಗ್ ತೂವೊಲಿ ಅಂಚ ಐನ್ ಚೂರು ಚೇಂಜಸ್ ಮಂತುದ ಡಿಸೈನ್ ಆತೆ. ಉಂದು ಫಸ್ಟ್ ತುಲೆ ಬಚ್ಚಿರೆನೆ ಇಂಚ ನಮ ಸುರುಳಿ ಬೀಡಿ ಮತ ಕಟ್ಟುವೆರ್ ತುಲೆ ಅಂಚ ಸುರುಳಿ ಮಂತೊಂದು ಪೋಡು ಐನ್ ಅಣ್ಣ ಕೊರೊಂದಿತ್ತೆ ಎಂಕಲ್ ಅಂಚ ಮಂತುದಾಗೆ ಹೆಲ್ಪ್ ಆಪುಂಡತ ಅಪಗ ಐನ್ ಸೂಜಿಡ್ ಸುರಿಯೊಂದಿತ್ತೆ. ಫಸ್ಟ್ ಫುಲ್ ಬಚ್ಚಿರೆನೆ ಇಂಚ ಸುರಿಯೊಂದು ಪೋಡಾಪುಂಡು ನಮ ತೂಲೆಲ್ ಪಂಡೆ ಇಂಚ ಮಂತೊಂದುಲ್ಲೆ ಅಂಚ ಮಂತೊಂದು ಪೋಡು. ಐಕ್ ಈ ಲತ್ತ್ ಬಚ್ಚಿರೆ ಎತ್ತುಂಡಾಂಡಲ ಎಡ್ಡೆ ಆಪುಂಡು ಮಸ್ತ್ ಬೊಳೆತ್ತಾಂಡ ಅವು ಪರಿ ಉಂಡು ನಮ ಅಂಚ ಮಡ್ಚೊಂದು ಬನ್ನಗ ಪರಿ ಉಂಡು ಅಂಚಾದ್. ಬಚ್ಚಿರೆ ಮಾತ್ರ ಮಸ್ತ್ ಬೋಡ್ ಆಪುಂಡು ಎಲ್ಲೆಲ್ಯ ಬಚ್ಚಿರೆ ಆಂಡ ಎಲ್ಲ್ಯ ಒಂಥರ ಅವು ಸಪೂರ ಆಪುಂಡು ಮಾಲೆ ಮಲ್ಲ ಮಲ್ಲ ಬಚ್ಚಿರೆ ಎತ್ತುಂಡ ಎಡ್ಡೆ ಆಪುಂಡು ಮನ್ಪೆರೆ ಅಗಾಲ ತೋಜುಂಡು ಅಬ್ಬರ ತೋಜುಂಡು ಮಾಲೆ. ಅಂಚ ಪಾತೆರೊಂದು ತೆಲ್ತೊಂದು ಇತ್ತಿನ ಫ್ಯಾಮಿಲಿ ಸ್ಟೋರಿ ಗಾಸಿಪ್ ಅವು ಉಂದು ಪಾತೆರೊಂದು ಫುಲ್ ಜಾಲಿ ಮಲ್ತೊಂದು ಮಾಲೆ ಮಂತಿನಿ ಅಂಚ ಎಂಕ್ಲೆಗ್ ಗೊತ್ತೇ ಆತಿಜಿ ಆತ್ ಬೇಗ ಆತಿನ ಅಂಚ. ತೋಲಿ ನಿಕ್ಲೆಗ್ ಯಾನ್ ತೆಲ್ತೊಂದುಲ್ಲೆ ಅವು ದಾದನ ವಿಷಯಗ್ ಮತ ಇತ್ತೆಂಗ್ ನೆನಪಿಜ್ಜಿ ಮುರಾಣಿ ಪೂರ ಕಸಿನ್ಸ್ ಮತ ಒಟ್ಟಿಗೆ ಇಪ್ಪುನಗ ಅಂಚನೆತ ಫುಲ್ ದಾದನ್ಲ ವಿಷಯ ಪಾತೆರೊಂದು ತೆಲ್ತೊಂದು ಫುಲ್ ಅಂಚನೆ ಇಪ್ಪುನಿ ಅಂಚಾದ್. ಉಂದು ಯಾನ್ ವಿಡಿಯೋ ಮುರಾಣಿಯೇ ಅಪ್ಲೋಡ್ ಮನ್ಪೊಡಿತ್ತಂಡ್ ನೆಕ್ಕ್ ದುಂಬುಲ ಯಾನ್ ಚೌತಿದ ವ್ಲಾಗ್ಸ್ ಅಪ್ಲೋಡ್ ಮಂತುದೆ ಆಲ್ರೆಡಿ ಅವು ಮತ ಮುರಾಣಿಯೇ ಅಪ್ಲೋಡ್ ಮನ್ಪೊಡಿತ್ತಂಡ್ ಎಂಕ್ ಅವೆ ಹುಷಾರಿಜ್ಜನೆರ್ದಾದ್ರ ಎಂಕ್ ಅಪ್ಲೋಡ್ ಮನ್ಪೆರ್ನೆ ಆಯಿಜಿ. ಇನಿಲ ಪಂಡ ಹುಷಾರಿತ್ತೆ ವಾಯ್ಸ್ ತುಲೆನ ವಾಯ್ಸ್ ನನಲ ಸರಿ ಆತಿಜಿ ಅಂಚ ಇನಿ ಚೂರು ರೆಸ್ಟ್ಡ್ ಉಲ್ಲೆ ಅಂಚ ಇನಿ ಚೂರು ವಾಯ್ಸ್ ಓವರ್ ಕೊರ್ಕನಾಂಡ್ ಎಂತು ಇಲ್ಲಡ್ ಉಲ್ಲೆ ಆಯ್ತ ವಾಯ್ಸ್ ಓವರ್ ಆಂಡ್ಲ ಕೊರ್ಕಂದ್ ಇತ್ತೆ ಕೊರೊಂದುಲ್ಲೆನ್. ಹುಷಾರಿಜ್ಜಿ ದಾದ ಪಂಡ ಎಂಕ್ ಜ್ವರ ಬೆತ್ತದಾಲತ್ ಜ್ವರ ಅವಿತ್ತೆ ಪೂರ ಕಡೆಟ್ಲ ಉಂಡುಗೆ ಎಂಕಲ್ ಅಲ್ಪಲ ಮಾತ ಅಂಚಿ ಇಂಚಿ ಇಲ್ಲದಕ್ಲೆ ಮಾತ ಜ್ವರ ಬೈದ್ಂದ್ ಪನ್ಪೆರ್ ಇತ್ತೆ ಪೂರ ಕಡೆಟ್ಲ ಉಂಡು ವೈರಲ್ ಫೀವರ್ ಅಂಚ ಒಂಜಿ 3-4 ದಿನ ಇಪ್ಪುಂಡು
ಪಂಡ ಜ್ವರರ್ದು ಜಾಸ್ತಿ ತೆಮ್ಮ ಏರೆಗ್ ಮಾತ ಇಂಚನೆ ಆತಂಡ್ ಕಮೆಂಟ್ ಮನ್ಪುಲೆ ಇಂಕ್ ದಾಯಪಂಡ ಮಸ್ತ್ ತಿಕ್ಕುಡು ಉಂಡೊಂದು ಮಾತೆಲ್ಲ ಪನೊಂದುಲ್ಲೆರ್ ಇಂಕ್ ಡಾಕ್ಟರ್ಲ ಪಂಡೇರ್ ಪೂರ ಕಡೆಟ್ಲ ಉಂಡಿತ್ತೆ ಅಂದ್ ತೆಮ್ಮ ಜಾಸ್ತಿ ಬರ್ಪುನಿ ಜ್ವರ ಆಂಡಲ ಮಲ್ಲಿಜಿ ತೆಮ್ಮ ಕಂಟಿನ್ಯೂಸ್ ಬರ್ಪುಂಡು ಅಂಚಾದ್ ಆ ತೆಮ್ಮ ಬನ್ನಗನೇ ಜ್ವರ ಬರ್ಪುನಿ ತೆಮ್ಮ ಒಂತೆ ಕಮ್ಮಿ ಆಂಡಲ ಜ್ವರ ಕಮ್ಮಿ ಆಪುಂಡು ಈ ತೆಮ್ಮ ಬನ್ನಗ ಜ್ವರ ಬರ್ಪುಂಡು ಪಿರ ಅಂಚ ಐಕ್ ಡಾಕ್ಟರ್ಲ ರೆಸ್ಟ್ ಬೋಡು ಪಂದಿತ್ತೇರ್ ಅಂಚ ಇನಿ ಒಂಜಿ ರೆಸ್ಟ್ ಡುಲ್ಲೆ ಬೊಕ ಎಲ್ಲೆದ್ ಬೊಕ್ಕ ಡ್ಯೂಟಿಗ್ ಜಾಯಿನ್ ಆವೊಂದುಲ್ಲೆ ಅಂಚ ಬೊಕ ಅವು ವೈರಲ್ ಫೀವರ್ ಆತ ಒರಿಯಾಗಿ ಬತ್ತಂಡ ಇಲ್ಲಡ್ ಪೂರೆರೆಗ್ಲ ಬತ್ತದೇ ಪೋಪುನಿ ಇದು ಪನ್ಪೇರ್ ಅಂಚ ಎನ್ನ ಇತ್ತೆ ಆಲ್ಮೋಸ್ಟ್ ಕಮ್ಮಿ ಒಂದು ಬೈದಂಡ ಅವೆ ವಾಯ್ಸ್ ಒಂಜಿ ಚೇಂಜ್ ಆತನ ಅವು ಒಂಜಿ ಸರಿಯಾಯಿರ ಬಾಕಿ ಉಂಡಾತೆ ಬೊಕ ಅಪಗ ಒರ ತೆಮ್ಮ ಬರೋದು ಉಂಡಾತೆ ಯಾನ್ ಇತ್ತೆ ವಿಡಿಯೋನು ಚೂರು ಸ್ಪೀಡ್ ಆದ್ ಕೊನೊಂದುಲ್ಲೆ ದಯಪಂಡ್ ಮಸ್ತ್ ಲಾಂಗ್ ವಿಡಿಯೋ ಏತ್ ಸ್ಪೀಡ್ ಕೊನೊಂಡಲ ಒಂಜಿ ½ ದ ವ್ಲಾಗ್ ಆಪುನ ಅಂತ ತೋಜುಂಡು ಪಂಡ ಮಸ್ತ್ ವಿಡಿಯೋ ಅವೊಂದಿತ್ತಂಡ್ ಪಂಡ ಯಾನ್ ಮೊಬೈಲ್ ಟ್ರೈಪಾಡ್ ದೀದ್ ಬುಡ್ದಿತ್ತೆ ಅವು ಐತ ಅದಕ್ಕೆ ವಿಡಿಯೋ ಅವೊಂದಿತ್ತಂಡ್ ಕೆಲವುದ ಬೊಕಲ ಯಾನ್ ನೆಟ್ ಎಡಿಟ್ ಮಂತುದು ಕಟ್ ಮಂತದೆ ಕೆಲವುದ ಟ್ರಿಮ್ ಮಂತದೆ ವಿಡಿಯೋಸ್ ಅಂಚ ಬೊಕಲ ಈತ್ ಪಾಡ್ನೆಟ್ ಅವೇ ½ ಆಪುನೆಟ್ ಉಂಡು ಅಂಚ ಅದು ಸ್ಪೀಡ್ ಮಂತೊಂದುಲ್ಲೆ ಆಯ್ನಾತ್ ಯಾನಂದೇನು ರಡ್ಡ್ ಪಾರ್ಟ್ ಮಂತುದು ಪಾಡ್ಗಂದಿತ್ತೆ ವಿಡಿಯೋನು ಬೊಕ ಬೊರ್ಚಿ ಆಲ್ರೆಡಿ ಲೇಟ್ ಆತಂಡ್ ಚೌತಿ ಆದೆ ಒಂಜಿ ವಾರ ಕರೀಂಡ್ ಅಂಚ ನನ್ನಲ ಲೇಟ್ ಮನ್ಪುನ ಬೊರ್ಚಿ ಇಂದುವೆ ವ್ಲಾಗ್ಡ್ ಪಾಡ್ಗಂದ್ ಒಂಜೇ ವ್ಲಾಗ್ಡ್ ಪಾಡೊಂದುಲ್ಲೆ ಲೆಂತ್ ಚೂರು ಮಲ್ಲಾಂಡಲ ಮಲ್ಲೇಜಿ ಪಂದ್ ತೂಲೆ ನಿಕಲ್ ನೆಕ್ಸ್ಟ್ ಉಂದು ಬಚ್ಚಿರದ ಮಾಲೆ ಆದ್ ಬೊಕ್ಕ ಎಂಚ ಆಪುಂಡು ಪೂರ ಎನ್ನ ಈ ವ್ಲಾಗ್ಡ್ ತೋಜ್ಪಾವೆ ನಿಕ್ಲೆಗ್ಲ ಕಲ್ಪೊಲಿ ಶೋಕ್ ಆಪುಂಡು ಮಾಲೆ ಉಂದು ಮಂತಂಡ ತೂವೊಲಿ ನಿಕ್ಲೆಗ್
ಇತ್ತೆ ಎಂಕುಲು ಮಧ್ಯಾಹ್ನ ತಿರ್ತ್ ಅಲ್ಪ ದೇವೆರ್ನ ಅಲ್ಪ ಪೂಜೆ ಆಪುಂಡು ಪಂದ್ ಪೂಜೆಗ್ ಪೋದಿತ್ತ. ಯಾನ್ ಆಲ ಮಾಮಿನ ಮಗಲ್ನ ಬಾಲೆನ್ ಪತೊಂದಿತ್ತೆ. ಅಂಚ ಅಕ್ಲ್ ಉಂದು ಹನುಮಾನ್ ಮಂದಿರ ಮಾತ ತೂದಿಜಾಂಡ್ ಅಂಚ ಅಡೆಗ್ ಮಾತ ಲೊತೊಂದು ಪೋದು ಕೈ ಮುಗಿದ್ ಮಾತಾದ್ ಎಂಕುಲು ಬೊಕ ವನಸ್ಗ್ ಪೋಯ ವನಸ್ ಇತ್ತುಂಡ್ ಅಂಚ ವನಸ್ಗ್ ಮಾತ ಪೋದು ಬೊಕ್ಕ ಇಲ್ಲಾಗ್ ಬತ್ತಿನಿ ಪಿರ. ಅಂಚ ಎಂಕುಲು ಪೋನಾಗ ಅಣ್ಣನಕ್ಲ್ ಇಲ್ಲಲೆ ಇತ್ತೇರ್ ಅವು ಮಾಲೆ ಮಂತೊಂದಿತ್ತೇರ್ ಎಂಕುಲು ಪೋದು ಬತ್ತಿ ಬೊಕ್ಕ ಅಣ್ಣನಕ್ಲ್ ಪೋಯಿರ್ ಎಂಕುಲು ಇಲ್ಲ ಡಿತ್ತ ಅಂಚ. ಅಕ್ಲು ಫಸ್ಟ್ ಟೈಮ್ ಬತ್ತಿನಿ ಇಡೆಗ್ ಮಂದಿರಗ್ ಅಪಗ ಮುಲ್ಪದ ಲೋಕಾರ್ಪಣೆ ಪುರಾಣಗ್ ಅಕ್ಲ್ ಬತ್ತಿಜಾಂಡ್ ಅಂಚ ಇತ್ತೆ ತೂಯರೆ ಅಂದ್ ಅಕ್ಲ್ ಬತ್ತಿನಿ ಮಂದಿರಗ್. ಎಂಕುಲು ಫುಲ್ ಮಿತ್ತ್ ಮುಟ್ಟ ಪೋಯಿಜ ಉಂದು ಸೆಕೆಂಡ್ ಫ್ಲೋರ್ ಮುಟ್ಟ ಪೋಯ ಬೊಕ್ಕ ಪೋಯಿಜ. ಪಂಡ ಅಲ್ಪ ಲಾಕ್ ಆದಿತ್ತಂಡ್ ಕೀ ಇತ್ತಂಡ್ ಬಟ್ ಎಂಕುಲು ಮಾತ್ರ ಉಲಾಯಿ ಪೋಯಿಜ ದೇವೆರ್ನ ಅಡೆ ಕೈ ಮುಗಿದ್ ಬೊಕ್ಕ ರಿಟರ್ನ್ ಬತ್ತ ಎಂಕುಲು ಅಲ್ಪರ್ದ್. ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್. ಇತ್ತೆ ಬಯ್ಯ ಒಂದು ಬತ್ತುಂಡು ಏನ ವಾಯ್ಸ್ ನಿಕ್ಲೆ ಕೇಳೋಣ ಗೊತ್ತಿದ್ದ ಪಂಡ ತಿರ್ತ್ ಅಲ್ಪ ಮೈಕಡ್ ಸೌಂಡ್ ಕೇಳೋದುಂಡು ಬೊಕ್ಕ ಬರ್ಸಲ ಬರೋನುಂಡು ಜೋರು ಅಂಚಾದ್ ಕಾಂಡೆಗ್ ಬೊಕ್ಕ ಫುಲ್ ಬಿಸಿ ಗೈಸ್, ಬಿಸಿ ಆಂಡ್ ಅಂಚ ಬ್ಲಾಗ್ ಮನ್ಪೇರ್ನೆ ಆಯ್ಜಿ ಪಂಡ ಯಾನ್ ಪಾತೆರ್ರೆ ಆಯ್ಜಿ ಬ್ಲಾಗ್ಡ್ ಅಂಚ ಇತ್ತೆ ಚೂರು ಫ್ರೀ ಆತೆ ಅಂಚ ಇತ್ತೆ ಬ್ಲಾಗ್ಡ್ ಪಾತೆರೊಂದುಲ್ಲೆ ಅಣ್ಣೆ ಬಚ್ಚೆರದ ಮಾಲೆ ಬರ ಮಂತೊಂದುಲ್ಲೆ. ಈ ವ್ಲಾಗ್ ಬಂದಾಗ ಮಾತ್ರ ಸುಮಾರು ದಿನ ಹಾಕೊಂಡು ಇನಿ ಸೋಮವಾರ ಅಂಚ ಇನಿ ದೇವರೆಲ್ಲ ಅಕ್ಕವಿರ್ ಮುಲ್ಪ ಲಾಸ್ಟ್ ಇನಿ ಚೌತಿ ಅಂಚ ಒಂತೆ ಪೊರ್ತಾಯ್ಕ ರೆಡಿ ಆದ್ ಪಿರ ಪೋವೆರುಂಡು ತಿರ್ತ್ ದೇವರೆಲ್ಲ ಅಕ್ಕವಿರತ ಅಪಗ ಮೆರವಣಿಗೆ ಮಾತ ಉಂಡು ಯಾನ್ ಪೋಪುಜಿ ಮಾತ್ರ ಬರ್ಸ ಬರೋನುಂಡು ಜೋರು ಅಂಚ ಅದು ಯಾನ್ ಪೋಪುಜಿ ಬೊಕ್ಕ ಬರ್ಸ ಬತ್ತನ ಮಂಗಾಪು ಅಂಚ ಬೊಕ್ಕ ಚೂರು ರೆಡಿ ಆದ್ ಪೋಡು ಬಿನ್ನೇರ್ ಮತ್ತು ಬೈದೇರಿ ಇಲ್ಲಡೆ ಅಂಚ ಗಮ್ಮತ್ ನಿಕ್ಲೆಗ್ಲ ಗಮ್ಮತ್ ಅದಾದ ಮತ್ತು ಸ್ಪೆಷಲ್ ಎಂದು ಕಮೆಂಟ್ ಮಂತ್ ಪನ್ಲೆಂಕ್. ಗೈಸ್ ತೂವೊಲಿ ನಿಕ್ಲೆಗ್ ಫೈನಲಿ ಬಚ್ಚಿರದ ಮಾಲೆ ಎಂಚ ತೋಜುಂಡುಂದು ಶೋಕ್ ತೋಜುಂಡತ ಬೊಕ ಅವೊಂಜಿ ಆಪಲ್ಲ ಕಡ್ಲೆದಲ ಮಾಲೆ ಉಂಡತ ಅವು ಎನ್ನ ಚಿಕ್ಕಮ್ಮ ಮನ್ಪುನಿ 6 ವರ್ಷಲ ಮನ್ಪುವೆರ್. ಚಿಕ್ಕಮ್ಮ ಪಂಡ ಎನ್ನ ಅಪ್ಪನ ಮೆಗ್ಗೆನ ಬುಡಿದಿ 6 ವರ್ಷಲ ಮನ್ಪುವೆರ್. ಅಂಚ ರಡ್ಡ್ ಮಾಲೆಲ ಇತ್ತೆ ರೆಡಿ ಆತುಂಡ್. ನೆಕ್ಸ್ಟ್ ಎಂಕಲ್ ತಿರ್ತ್ ಬತ್ತ ಚೌತಿ ಫಂಕ್ಷನ್ ಆಪುಂಡತ ಅಲ್ಪ ದೇವೆರೆಗ್ ಪಾಡ್ನ ಸಾರಿ ಆವಡ್ ಪಂಚೆ ಶಾಲ್ ಪೂರ ಏಲಮ್ಮ ಒಂದಿತ್ತುಂಡ್. ಅಂಚ ಏಲಮ್ದಡೆಗ್ ತುಯೆರನ್ ಬತ್ತ. 500 ರೂಪಾಯಿ ಒಂದು ವಾರ, 500 ರೂಪಾಯಿ ಎರಡು ವಾರ, 500 ರೂಪಾಯಿ, 500 ರೂಪಾಯಿ, ಕೇರಳ ಬಂದಿದ್ದಲ್ಲ 500 ರೂಪಾಯಿ 500 ರೂಪಾಯಿ ಚಂದ್ರ ಮಲ್ಲಿಜಿ ನಮ್ಮ ಫ್ಯಾಮಿಲಿ ಆಂಟಿ ಕಂಗ್ರಾಚುಲೇಷನ್ಸ್. 200 ರೂಪಾಯಿ, 200 ರೂಪಾಯಿ, 200 ರೂಪಾಯಿ, 270 ರೂಪಾಯಿ ಒಂದು ವಾರ, 250 ರೂಪಾಯಿ, 220 ರೂಪಾಯಿ, 220 ರೂಪಾಯಿ, 221 ವಾರ, 221 ವಾರ, ಕೌಂಟರ್ ಕೊಡೋದು ಮೊಬೈಲ್ ತಿರ್ತು 150, 160, ಅವು ಶೋಕುಂಡು ದರ್ಸದೆ ಶೋಕುಂಡು ಕುದ್ದೆ ಸೀರೆ ನಾನು ಮಾತ್ರ ಹತ್ತ ಶೋಕುಂಡು ಡಿಫ್ರೆಂಟ್ ಉಂಟು ಕಲರ್
ಪ್ರಾರಂಭದ ಬೆಲೆ 200 ರೂಪಾಯಿ. 500 500 ರೂಪಾಯಿ. 600 400 ಬೋರ್ಡ್ 500. 500 ಇಲ್ಲ. 600. 55. 600 55. 550. 600 ಕಡಿದಾಗ್ತದೆ. 600 ಏನು ತೆಗೋಣ. 700 ರೂಪಾಯಿ. 800 ರೂಪಾಯಿ. 800 ಬೋರ್ಡ ಹೊರಮಾಡೋದು. 800 ಬಂಜವಾರ್. 800 ಬಂಜವಾರ್. 800 ರೆಡ್ವಾರ್. 800 ರೆಡ್ವಾರ್. 850 ಹೊರಗಡೆ ಕೂಡ 850 ಒಂದು ವಾರ 900 ಒಂದು ವಾರ 900 ಒಂದು ವಾರ 900 ಎರಡು ವಾರ 900 ಎರಡು ವಾರ 1000 1000 ಒಂದು ವಾರ 1000 ಒಂದು ವಾರ 1000 ಎರಡು ವಾರ 1000 ಎರಡು ವಾರ 1000 ಎರಡು ವಾರ 1000 ಮೂರು ವಾರ. ಶೋಕ್ ಉಂಡತ್ತೆ ಕಲ್ಲರ್ ಆತ